ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್. ಇನ್ನಿ ಅಂಕುಲು ದಾಲ್ ಮಟನ್ ರೈಸ್ ಮಂತೊಂದುಲ್ಲ. ಮಟನ್ ಏನು ಬಾಯ್ಲ್ ಇದಾತನ ಆಲ್ರೆಡಿ. ಮಟನ್ ಅರ್ಧ ಕೀಲ ಮಸದೆ ತೊಂದೆ ಐಕ್ ರೆಡ್ ಚಿಲ್ಲಿ ಅರ್ಧ ಟೀ ಸ್ಪೂನ್ ಕೊರಿಯಾಂಡರ್ ಬೊಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಸಾಲ್ಟ್ ಬೊಕ ಎಲ್ಲೋ ಪೌಡರ್ ಪಾಡ್ದು ಮ್ಯಾರಿನೇಟ್ ಮಂತಿಯೋಡು ಫಸ್ಟ್ಗೆ ಹಾಫ್ ಆನ್ ಅವರ್ ಅದು ಬೊಕ ಕುಕ್ಕರ್ಡ್ ಬಾಯ್ಲ್ ಮಂತ್ಲೆ ಬೊಕ್ಕದ ಎಣ್ಣೆಕ್ಲಿಗೆ ತೋರಿಸ್ಪಾವೆ. ಪನ್ ದಾಲ್ ನೀರು ಪಾಡ್ದಿತ್ತೆ ರೈಸ್ಲ ಸೋಕ್ ಮಂದಿತ್ತೆ ರೈಸ್ ಇಂಚಿನ ರೈಸ್ ತೊಂದರೆ ಇತ್ತು ಬೆಸ್ಟ್ ಬಾಸ್ಮತಿ ಇಲ್ಲ ದೆನ್ 2 ಕಪ್ ರೈಸ್ಗೆ ಖಾಲಿ ಅರ್ಧ ಕಪ್ ದಾಲ್ ತೊಂದೆ ದಾಲ್ ಮಟಲ್ ಬಜ್ಜಿ ಪುಗ್ ಮನ್ಪರೆ ವೆಜಿಟೇಬಲ್ಸ್ ಬದನೆ ಬೀನ್ಸ್ ಬೊಕ ಪೊಟ್ಯಾಟೊ ಬೊಕ ಕ್ಯಾರೆಟ್ ಕಟ್ ಮಂತಿತ್ತೆ ನಿಕ್ಲಿಗೆ ಏತ್ ಕ್ವಾಂಟಿಟಿ ಬೋರ್ಡ್ ಆದೆತ್ತನೊಲ್ಲಿ ಪಂಡ ವೆಜಿಟೇಬಲ್ ನಿಕ್ಲೆ ಜಾಸ್ತಿ ಬೋಡುಂದನ ಜಾಸ್ತಿ ದೆತ್ತನೊಲ್ಲಿ ಕಮ್ಮಿ ಬೋಡುಂದನ ಕಮ್ಮಿ ಬೊಕ್ಕ ಮುಲ್ಪ ಟೊಮ್ಯಾಟೊ ಬೊಕ್ಕ ಆನಿಯನ್ ಟೊಮ್ಯಾಟೊ ರಡ್ ಬೊಕ್ಕ ಇದು ಆನಿಯನ್ ಗ್ರೀನ್ ಚಿಲ್ಲಿ ರಡ್ ಆನಿಯನ್ ನೆಕ್ ಮಲ್ಲ ತಾವು ಬೇಬಿ ಆನಿಯನ್ ಬರ್ಪುಂಡು ತಾವು ಪಾಡ್ರೆ ಅಲ್ಪ ಹಿರೇನು ಕಟ್ ಮಂತೊಂದುಲ್ಲ ರಾತ್ರಿ ನಲ್ಲ ರೆಡಿ ಆತಿಜವು ಇಫ್ ಡ್ಯಾನ್ಸಿಂಗ್ Ça va? Tu fais quoi? Hein? Tu fais quoi? Je suis en train d'arranger l'oignon. C'est tout l'oignon. C'est bon. J'ai faim d'abord. Tout là, c'est joli. Quoi? Portable. Portable. C'est joli. Il faut dire hi. Il faut dire no hi. Hi. How are you all? How are you all? Yeah, il faut dire français. Hein? Il faut dire français. How are you all? Qu'est-ce que ça veut dire? Comment vous allez? Français là. Comment vous allez? What are you doing, Irene? I am due to travail. What travail? Oignon. Oignon. J'arrange l'oignon. Ah bon? Petit oignon. Ok. Il faut dire maintenant hi. Hi. Encha. Hi, Incha. Uller. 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 Matella. Matella. Enna. Enna. Uder. Uder. Irene. Irene. Oui. C'est bon. Tu as parlé notre langue. Eh, c'est votre langue ça? Oui. Eh? C'est bon, non? C'est bon. C'est fini? Si, je vais me dire, je vais me lever. Hein? Je vais me lever. Je vais me lever. Yan popun. Yan popul. Oui. Yan. ಆಯಿಲ್ ಪಾಡೊಂದಿಲ್ಲ ಆಲ್ರೆಡಿ ಮಟನ್ ಬಾಯ್ಲ್ ಆತದೆ ಮಟನ್ ಬಾಯ್ಲ್ ಆಗ್ತದೆ ಆಲ್ರೆಡಿ ತುಲೆ ಆತನ ಬೇಬಿ ಆನಿಯನ್ ಮುಲ್ಪೊಂಡು ಒಂಜಿ 100 grams ದಾತ್ ಆನಿಯನ್ ಪಾಡ್ನ ಬೇಬಿ ಆನಿಯನ್ ಗಾರ್ಲಿಕ್ ಒಂಜಿ ಫುಲ್ ಗಾರ್ಲಿಕ್ ಪಾಡ್ದನು ಎಂದು ಬೆಳ್ಳುಳ್ಳಿ ಫ್ರೈ ಆವಡವು ಆತಿಗೆ ಬ್ರೌನ್ ಬರೋಡು ಮತ್ತೆ ಆಲ್ರೆಡಿ ಆತ ನೀರು ಫ್ರೈ ಆಗ್ತಂತ ವೆಜಿಟೇಬಲ್ ಪಾಡ್ನು ವೆಜಿಟೇಬಲ್ ಮಾತ್ರ ಪಾಡ್ದಾಗಬೇಕು ಒಂದು ಬರೋದು ಟೊಮ್ಯಾಟೊ ಗ್ರೀನ್ ಚಿಲ್ಲಿ ಅಂತ ನೆಕ್ಸ್ಟ್ ಮಿಕ್ಸ್ ಮಾಡ್ಕೊಂಡು ಒಂಚೂರು ಬಾಯ್ಲ್ ಆವಡಿಟ್ಟೆ ಅವರು ದಾಲ್ ಪಾಡಿವೆ ನೆಕ್ಸ್ಟ್ ಆಯ್ತು ರೈಸ್ ಪಾಡ್ರೆ ರೈಸ್ ಪಾಡ್ದೈತೆ ಮಿಕ್ಸ್ ಮಾಡ್ತೊಂದಿಲ್ಲ ಸಾಲ್ಟ್ ಟರ್ಮರಿಕ್ ಪೌಡರ್ ಒಂಜಿ ಫುಲ್ ಮಲ್ಲ ಸ್ಪೂನ್ ಒಂಜಿ ಸ್ಪೂನ್ ಪಾಡ್ಲೆ ರೆಡ್ ಚಿಲ್ಲಿ ಪೌಡರ್ ರೈಸ್ ಗೈಟ್ ಮಾತಾಡಿದ್ರೆ ಇನ್ನೂ ಹೊಡೆದವು ಟೇಸ್ಟ್ ಬರ್ಕೊಂಡು ಪಾಡ್ ನನಗೆ ಮಿಕ್ಸ್ ಮಾಡ್ಬಿಡೆ ಸಾರಿ ಇಂಕ ವಿಡಿಯೋ ಮನ್ನಾಗ ಸ್ಕಿಪ್ ಪಾಡು ಸಾಂಬಾರು ಮಸಾಲ ಪಾಡ್ದೆ ಸಾಂಬಾರು ಮಸಾಲ ಗರಂ ಮಸಾಲ ಪಾಡ್ಲ ಟೇಸ್ಟ್ ಸಾಂಬಾರು ಮಸಾಲ ಪಾಡ್ದೆ 1 ಸ್ಪೂನ್ ಮಲ್ಲ ಸ್ಪೂನುಡು ಬೊಕ್ಕ
ಇದನ್ನೆಕ್ಕೆ ನಾನು ನೆಕ್ಸ್ಟ್ ನೀರು ಆ್ಯಡ್ ಮಾಡ್ತಾರೆ ಮಟನ್ ಹೆಂಗೆ ದಾದ ಫ್ರೈ ಮಂದಿದಿಪ್ಪ ಬಾಯ್ಲ್ ಮಂದಿಪ್ಪ ಅವೇನು ಡೈರೆಕ್ಟ್ ಪಾಡ್ರಿ ನೆಕ್ ಒಟ್ಟಿಗೆ ಬಾಯ್ಲ್ ಅಪ್ ನಾವು ಹಿಂಗೆ ಪಾಡ್ಲೆ ಅವು ಎಂಕುಲ್ ದಾಲ್ ಯೂಸ್ ಮಾಡ್ತಂದು ಅದಕ್ಕೋಸ್ಕರ ಹಿಂಗೆ ಪಾಡ್ ನೆಡ್ಡೆ ಹಾಕೊಂಡು ಚೂರು ನನ್ನ ಬಾಯ್ಲ್ ರೈಸ್ ಬಾಯ್ಲ್ ಹಾಕೋಣ ಮುಟ್ಟಾವೆ ನನ್ನ ಸ್ಟೀಮ್ ಉಳಿಯೋಳು ನೀರ್ಲೆಟ್ಟು ಅವಳು ಅದನ್ನೇಟ ಬಾಯ್ಲ್ ಮಾಡ್ತಾರೆ ಪಂಡ್ರೆ ಮರತೋಂಡು ಇಂಕ್ ನುಗ್ಗೆ ಸೊಪ್ಪುಲನೆ ಕೊಂಚ ಸ್ವಲ್ಪ ಆ್ಯಡ್ ಮಾಡ್ಪ್ಲೆ ಫ್ಲೇವರ್ ಎಡ್ಡೆ ಬರ್ಪುಂಡು ಟೇಸ್ಟ್ ಎಡ್ಡೆ ಬರ್ಪುಂಡು ನುಗ್ಗೆ ಸೊಪ್ಪು ತೋಜುನೆ ಗೊತ್ತಿಜ್ಜಾಯ್ತಲ್ಲ ಸೊ ರೆಡಿ ಆತನು ನಿಕ್ ಲಾಸ್ಟ್ಗೆ ಕೊಕೊನಟ್ ಬೊಕ್ಕ ಗ್ರೀನ್ ಚಿಲ್ಲಿ ಒಂಚೂರು ಗ್ರೈಂಡ್ ಮಂತ್ ನೀರು ಪಾಡ್ರಜ್ಜಿ ಕೊಕೊನಟ್ ಬೊಕ್ಕ ಗ್ರೀನ್ ಚಿಲ್ಲಿ ಗ್ರೈಂಡ್ ಮಂತದು ಲಾಸ್ಟ್ ಒಂಜಿ ಕಾಲಿಂಜಿ 1 ನಿಮಿಷ 2 ನಿಮಿಷದ ಇದರ ಮಿಕ್ಸ್ ಮಂತ್ ಬುಡ್ನ ಯಾವುದು ಸೊ ಮಟನ್ ರೆಸಿಪಿ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಏರ್ ಮಾತನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಕೈತಲ್ಲಿ ಬೆಲ್ ಐಕಾನ್ ಓದ್ತಿಲ್ಲ ಅಪ್ಪಗ ಯಾನು ಏಪ ಮಾತ್ರ ವೀಡಿಯೋಸ್ ಅಪ್ಲೋಡ್ ಮಾಡ್ಬೇ ನೋಟಿಫಿಕೇಶನ್ ತಿಕ್ಕೊಂಡು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್